ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಬಾಪ್ತಾದ ವಿಶೇಷ ದಿನೊಟ್ಟು ವಿಶೇಷ ರೂಪರ್ದು ಜೋಕುಲ್ನ ಅಂಚನೆ ಭಕ್ತರ್ನ ಮೂಜಿ ರೂಪರ್ದು ಸೇವೆನು ಮಲ್ಪಿರು. ವಿಶೇಷ ಆತ್ಮಲು ಅವಲ ವಿಶೇಷವಾದ ಸ್ಮರಣಾರ್ಥದ ದಿನ ಸಾಕ್ಷಾತ್ಕಾರ ಮೂರ್ತಿಯಾದ ಸಾಕ್ಷಾತ್ ಬಾಪ್ತಾದ ಸಮಾನ ನಿಖಲ್ನ ಕಲ್ಯಾಣದ ಭಾವನೆರ್ದು ನಿಖಲ್ನ ಆತ್ಮಿಕ ಸ್ನೇಹ ಸ್ವರೂಪರ್ದು ನಿಖಲ್ನ ಸೂಕ್ಷ್ಮ ಶಕ್ತಿರ್ದು ಆತ್ಮಡ ಬಲನು ಜಿಂಜವಡಪು ವಾ ರೀತಿ ಅವ್ಯಕ್ತ ರೂಪರ್ದು ಬಾಪ್ತಾದ ವಿಶ್ವದ 4 ಕಡೆತ ಜೋಕುಲ್ನ ಸೇವೆನ್ ಮಲ್ಪೆರೋ ಅಂಚನೆ ಬಾಪ್ತಾದ ಎನ್ನೊಟ್ಟಿಗೆ ಭೇಟಿ ಮಲ್ಪೇರು. ಎನ್ನ ನೆನಪುಗು ಪ್ರತ್ಯುತ್ತರ ಕೊರ್ಪೇರು. ನೆನಪುದ ಪ್ರತ್ಯಕ್ಷ ಫಲದ ಅನುಭವನು ಯಾನು ಮಲ್ತೆ ಪಂದು ಕೆಲವೆರು ಪನ್ಪೇರು. ಭಕ್ತರ್ಲ ಸಹ ಎಂಕಲ್ನ ಪ್ರೀತಿ ಅತ್ತುಂಡ ಭಾವನೆದ ಫಲನು ಭಗವಂತೆ ಪೂರ್ಣ ಮಲ್ತೆರು ಪನ್ಪುನ ಅನುಭವನು ಮಲ್ಪೇರು. ಈ ಅನುಭವ ಪ್ರಾಕ್ಟಿಕಲ್ ಆದ ಅನುಭವಗೂ ಬತ್ತದು ಪೋನು. ವಿಶೇಷ ಆತ್ಮನ ನಿಕುಲ್ಲ ಸಹ ಇಂಚ ನಿಖಲ್ನ ಅವ್ಯಕ್ತ ಸ್ಥಿತಿರ್ದು ನಿಖಲ್ನ ಆತ್ಮಿಕ ಲೈಟ್ ಪಂಡ ಪ್ರಕಾಶ ಬೊಕ್ಕ ಮೈಟ್ ಪಂಡ ಶಕ್ತಿ ಸ್ಥಿತಿತ ಮೂಲಕ ಲೈಟ್ ಹೌಸ್ ಅಂಚನೆ ಮೈಟ್ ಹೌಸ್ ಆದ ಒಂಜಿ ಸ್ಥಾನರ್ದು ಇತ್ತುಂಡಲ ವಿಶ್ವದ 4 ಕಡೆ ಅಲೌಕಿಕ ಆತ್ಮಿಕ ಸೇವೆದ ಭಾವನೆ ಬೊಕ್ಕ ವೃತ್ತಿದ ಮೂಲಕ ಸರ್ವಿಸ್ ಮಲ್ಪಡಾಪುಂಡು. ಇಂದೆಕ್ ಬೇಹದ್ದುದ ಸೇವೆ ಪಂದು ಪನೊಡಾಪುಂಡು. ಎನ್ನ ಪ್ರಜೆಕುಲು ಭಕ್ತಿರು ಇನಿ ವಿಶೇಷ ರೂಪರ್ದು ಸ್ಮರಣಾರ್ಥ ದಿನದ ಪ್ರಯುಕ್ತ ಯಾನು ವಿಶೇಷ ಆತ್ಮನು ಸ್ಮರಣೆ ಮಲ್ತೊಂದುಲ್ಲೆರು ಪನ್ಪುನ ಅನುಭವ ನಿಕ್ಲೆಗೌಡು. ಅಲ್ಪಕಾಲದ ರಿದ್ದಿ ಸಿದ್ಧಿ ಮಲ್ತದು ಕೊರ್ಪುನಂಚಿನಕುಲು ಒಂಜಿ ಸ್ಥಾನೊಡಿತದು ತಮ್ಮ ಭಕ್ತರಿಗೂ ತಮ್ಮ ರೂಪದ ಪ್ರತ್ಯಕ್ಷ ಸಾಕ್ಷಾತ್ಕಾರ ಮಲ್ಪೋಡಾಪು ಪಂಡ ಮಲ್ಪೋಡು ಬಂದಿತ್ತುಂಡ ವಿಶೇಷ ಆತ್ಮನ ನಿಕುಲು ನಿಖಲ್ನ ಪ್ರಕಾಶ ಬೊಕ್ಕ ಶಕ್ತಿದ ಮೂಲಕ ಭಕ್ತರಿಗೂ ಬೊಕ್ಕ ಪ್ರಜೆಕ್ಲಿಗೂ ನಿಖಲ್ನ ಸೇವೆರ್ದು ಅನುಭವ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ವಿಶೇಷ ಸ್ಮರಣಾರ್ಥದ ದಿನ ಉಪ್ಪುನಗ ವಿಶೇಷ ಆತ್ಮನ ನಿಕುಲು ಇಂಚಿನ ವಿಶೇಷ ಸೇವೆದ ಅನುಭವ ಮಲ್ಪೋಡಾಪುಂಡು. ಅಚ್ಚ ಓಂ ಶಾಂತಿ.